ಸುಬ್ರಹ್ಮಣ್ಯ ದೇವರನ ಮಹಾಪೂಜೆಗೂ ಕೂಡಲ ಕಾಲುಗಳಿಗೆ ತರೆಬಂಗ ಒಂದು ಭೂಮಿಡು ವಜ್ರದ ಮನೆಟ್ ಬಂಗಾಡು ವಶಾಯಿನಂಚಿತ್ತಿನ ಮೂಲನಾಗ ಬ್ರಹ್ಮದೇವರನ ಸಿತ್ತೂರು ತೆರವರಿಕೆ ಬಾದು ಜಲತೂದು ನೆಲಾಯಿನ ಕೆಮ್ಮಲತ್ತ ಬೆರ್ಮಿರು ಎಡ್ಮೂರ ಬೈದಲ್ಲಿನ ಆದೇಕಿನು ದುಂಬುದೀದು ಇಡೀ ರಾಜ್ಯಗೆ ಎದೆ ಕೊರ್ದು ಇಡೀ ರಾಜ್ಯನೇ ಪಸಗಾತೊಂದು ಬತ್ತಿನ ದೆಂದೂರ ಪಂಜುರ್ಲಿನ ಧರ್ಮನು ತುಂಬುದೀದು ಮೂಡಟ್ಟು ಬೊಬ್ಬರಿಯನ್ನ ನಿರ್ಪುಗು ತರೆಬಗ್ಗ ಒಂದು ಎಡಬಲತ್ತಡು ಅಪ್ಪೆ ಚಿಕ್ಕಮ್ಮ ದೇವಿನ ಆಧಾರನು ಕೂಡಲ ಪಡೆದೊಂದು ರಾಜು ಕುಂದರ್ನ ಹಿರಿತನದ ಕುಲಕೋಟಿ ಕುಟುಂಬಡು ನಮ್ಮಿಂತಿತ್ತಿನ ಧರ್ಮ ಸತ್ಯಲು ಧರ್ಮ ದೇವತೆ ಪರಮಾತ್ಮ ಪಂಜುರ್ಲಿಗ ರಾಜ್ಯ ಕೂಡಿಗಳ ಸಂಸಾರದ ತನುಮತ್ಯಡು ಪತ್ತೆಸಲು ಪೂಪಸದ ತರೆತಗ್ಗಾದು ಬೆರಿಬಗ್ಗಾದು ಮಲ್ಪುನ ಪ್ರಾರ್ಥನೆ ಸ್ವಾಮಿ ಪರಮಾತ್ಮ ಪಂಜುರ್ಲಿ ಕಾಲೋಡು ಈಶ್ವರ ದೇವರು ಪಾರ್ವತಿ ಅಪ್ಪನ ಆಸೆಗೆ ಬೋದಾದು ಕಾಡು ಕಟ್ಟಿಯರ್ಗೆ ಬೊಂಟೆ ದೇರಿಯರ್ಗೆ ಮಲ್ಲ ಮಲ್ಲ ಪಂಜಿಲು ಪಾರು ಪರು ಮಲೆ ಪಸ್ಯಾಗೆ ಎಲ್ಲೆ ಪಂಜಿಲು ಕುರುಪುದೇಲು ಪಸ್ಯಾಗೆ ಒಂಜಿ ಪಂಜಿದ ಕಿನ್ನಿದ ಪೊರ್ಲುನು ತೂದು ಚೆನ್ನ ಪಾರ್ವತಿನ ಮಟ್ಟೆಲುಗು ಈಶ್ವರ ದೇವರು ಪಾರ್ನಂಚಿತ್ತಿನ ಪುಟ್ಟು ಮರೈಡು ಮಡ್ಡಿ ಪಿಂಗಣಿಡು ಪೇರು ತಡ್ಪೆಡು ಕಲಬಾರ್ದಿದು ಕಲ್ಲಬಾರ್ದ ಗುಜ್ಜಿಪಾಡ್ದು ಪಾಂದಾವುದ ಪಟ್ಟಾಡು ಕಟ್ಟುದು ಪಂಜಿನಾಲಿಯರ್ಗೆ ಅರಮನೆತೆ ಎದುರಾಡಿ ಬಿಸಿದೇರು ಅಲ್ಮೆದ ಬಿದೆ ಕಡಬಾರು ಕಪ್ಪಾತನು ಕೊಡಿಬಾರು ಕೆಂಪಾತನು ಪಂಜಿದ ಮೂಕುಗು ಬೆದತ ಪನ್ಮನ ಬತ್ತು ದಾಂಡ ಚಿತ್ತಿನ ಪುಟ್ಟು ಈಶ್ವರದ ಅಂತಿನ ಪೊರ್ತುನು ಕಾತನ್ಗೆ ಅಲ್ಮೆದ ಬಿದೆಕ್ ಜತ್ತು ಬಿದ್ದಾಟಗೆ ಹಾಲು ಹಲ್ಮೆನ ಮಲ್ಪುಂಚಿತ್ತಿನ ಪೊರ್ತು ಈಶ್ವರ ಅರಮನೆಕ್ ಕಾಂಡೆಗೆ ಬರ್ಪುಂಡು ದೂರು ಕಲ್ತೆಗೆ ಬರ್ಪುಂಡು ದೂರು ಅಯ್ಯಾಯಾನು ಸಾಂಕಿನ ಪಂಜದ ಕುರ್ಲೆನ ಅಂದು ಈಶ್ವರ ದೇವರು ರೋಷಗು ಪೂರ್ಣಂಚಿತ್ತಿನ ಪೊರ್ತುದಗಳಿಗೆಡು ಪಂಜಿನು ಜೈಪೆರೆ ಈಶ್ವರ ದೇವರಿಗೆ ಜತ್ತು ಬಿದ್ದಾಡ್ಬೇರಿಗು ತಾವುಗು ತೂದು ಮರಣಗು ಜೈಪುಂಚಿತ್ತಿನ ಪೊರ್ತು ಅಯ್ಯ ಪರಮಾತ್ಮ ಕೈಯಾರೆ ಸಾಂಕಿನ ಪಂಜಿನು ಕೈಯಾರೆ ಜೈತುಗೆ ಪಡೆ ಜೀವಕಲೆ ಕೊರ್ಲೆ ಎನ್ಪಿನ ಪೊರ್ತುದಗಳಿಗೆ ಆ ಪೊರ್ತುದಗಳಿಗೆಡು ಮಿತ್ತ ಮೇಲ್ಮಂಡಲನು ಪಿರಬುಡ್ಲ ತೀರ್ಥಭೂ ಮಂಡಲುಗೆ ಜತ್ತು ಪೋಲ ಕಾಡು ದೈವಾಲ ಕಾಡು ಪಂಜಾಲ ನಾಟು ದೈವಾಲ ಅನ್ಪಿನ ವಾಕ್ಯ ಕೊರಂಡು ಐಸದ ಪಟ್ಟ ಜಪತ ಮಾಲಿನಿ ಆಲಪಾಪು ನೂಲ ಕೈಸಾಂಗ ಮಾಯ ಪಡೆತೊಂದು ಮಿತ್ತ ಮೇಲ್ಮಂಡಲ ಪಿರಪಕ್ಕ ಬುಡಿಯ ತೀರ್ಥಭೂ ಮಂಡಲಿಗೆ ಜತ್ತು ಪಿದಾಡಿಯ ತುವನಗ ತೋಜುಂಡು ಕುಕ್ಕೆದ ಗಟ್ಟ ಜತ್ತ ಕುಮಾರದಾರಿಗೆ ತರೆ ಕೊರಿಯ ತಾನು ಕುಕ್ಕೆದ ಪಂಜುರ್ಲಿ ಪನ್ಪುಂಡ ದಾನವಲ್ಲುಂಡು ಧರ್ಮವಲ್ಲುಂಡು ಮಾಯನಿ ಶೋಧನೆಗೂ ತೂಪಿಂತಿತ್ತಿನ ಪೊರ್ತು ತುವನಗ ತೋಜುಂಡು ನೆಲ್ಲಾಡಿ ಬುಡ್ಡು ಅಮ್ಮು ಬಲ್ಲಾಲ್ತಿನ ದಾನ ಧರ್ಮಗೆ ಮನೆ ಮೆಚ್ಚಿಯ ದೇವದಾಂತಿ ರಾಜ್ಯಡು ಒಂಜಿ ರಾತ್ರೆ ಒಂಜಿ ಪುಲ್ಲಾವಡ್ಡ ದೇವರ ಕಂತದ ನಿರ್ಮಿತ ಮಲ್ಪಾದು ಬಜಿರಾಟ್ ಕದಾವುಡು ಪೆರ್ಗಡೆಡ ಪಂಡ ದೇವಲ ಕಟ್ಟಲೆ ಪೆರ್ನ ಮುಗ್ಲಿತಿಲೆ ದರೆಟು ಮಂಜುನಾಥ ಸ್ವಾಮಿ ಗಿರಿಯೇರ್ದು ಕುಲ್ಲಿಯ ಅಣ್ಣಪ್ಪ ಕುಮರೆ ಅಣ್ಣಪ್ಪ ಸ್ವಾಮಿ ಅಣ್ಣಪ್ಪ ಪಂಜುರ್ಲಿ ಪನ್ಪೋಂಡ ಕಂಚಿಮಾರ ಕಟ್ಟೆ ಗೌರಿಮಾರ ಬಾಕ್ಯಾರ ಆಯ ಪ್ರಮಾಣಗು ಬೋಡಾದ ತನ್ಕಿಪ್ಪಡು ಮೂರು ಮೂಕುತಿ ಬತ್ತುಂಡ ಸ್ವಾಮಿನ ಬಂಡಾರಗು ಪಡಿಪಿನ ವಾಕ್ಯ ಕೊರೊಂದು ದಾನ ಸಂಗಲೆ ಧರ್ಮ ನಡಪಲೆ ಪೆರ್ಗಡೆ ಎನ್ಪಿನ ವಾಕ್ಯ ಕೊಡೊಂದು ಆದಿ ಕುಡುಮನು ಅಲ್ತದು ಧರ್ಮತ್ತಿನ ನಡೆ ಧರ್ಮಸ್ಥಳ ಪನ್ಪೋಂಡ ಅಮರಾಡಿ ಐಂದಾಲ ಪಟ್ಟುನು ಮಾಯತು ಹೊಂಡ ಕಾಂತೇಶ್ವರ ದೇವರಿಗೆ ರಥ ಕಂತದು ನಾಟನೆ ಮಲ್ಪೋದು ತಾನು ಕಾತಾರ ಪಂಜುಲಿ ಪನ್ಪೋಂಡ ಕಾಪು ಸಾವಿರ ಸೀಮೆಗೆ ಬರ್ನಗ ಪಲ್ದಿ ಪದ್ಮಗೆ ತಂಗಡಿ ಜಾಕಮಿಗೆ ಸಾವಿರ ವರ್ಣದ ಬೊಲ್ಲಿ ಬಂಗಾರಿಗೆ ತರೆಮಂಡೆ ಪತ್ತದು ಒಂಜಿ ಕಾಟಡು ಜೋಡುಪುಣನು ಅರ್ಲದು ತಾನು ಕಲ್ಲೆದ ಪಂಜುಲಿ ಪನ್ಪೋಂಡ ದೆಂದೂರ ಸಾರಾಲ್ಡು ಕೊರ್ನಗ ದೆಂದೂರ ಪಂಜುಲಿ ಪನ್ಪೋಂಡ ಜಾಗೃದು ಜಾಗ ತಾವುಡ್ದು ತಾವು ಅದೇ ಕಿಡ್ದದೇಕಿ ಮಾಯ ಬರ್ಪಿಂಚಿತ್ತಿನ ಪುತ್ತು ಧರ್ಮ ದೇವತೆ ವರ್ತೇಶ್ವರಿ ಕೆಲ್ಲ ಪುತ್ತೆ ದೇಶ ಮಾರ್ನಾಡ ರಾಜ್ಯ ಐಂಗುಡ್ಡಿ ಸಂಸ್ಥಾನಡು ಒರಿಯಮ್ಮ ತಾಪ ಒರ್ತಪ ಕಿಲಾರಡು ಒಂಜಿ ಬಂಜಿಡು ರಡ್ಡು ಬಾಲೆಲಾದು ಜನನುಗು ಬತ್ತದು ಕಾಯ ಬುಡ್ದು ಮಾಯಾದು ವೇಣೂರ್ಡು ಮಾಯಾ ಪಿಂಚಿತ್ತಿನ ಪೊರ್ತು ತಿರುಪತಿ ತಿಮ್ಮಪ್ಪ ದೇವರನ ಮನ ಮೆಚ್ಚೊಂದು ಕಾರ್ಲದ ರಾಜ್ಯಗೂ ನನಮರ್ಲು ಕಟ್ಟದು ಪೊರ್ಲುತ್ತು ಒಂದು ದೇವರನ್ನು ವಸಂತೋಡು ಒಲಗ ಮಲ್ಪೊಂದು ಪಡ್ಡ ಕಟ್ಟ ರಾಯರ ಚಾವಟಿ ಮಾಯ ಮೆರೆಯೋನಂಚಿತ್ತಿನ ಪೊರ್ತು ವರಾಮೂರ್ತಿ ತಂಗಡಿಯಿಂದ ಲೆತ್ತು ಬಾಮಿಂಚಿತ್ತಿನ ಪೊರ್ತುದ ಗಳಿಗೆಡು ಧರ್ಮ ದೇವತೆ ಪಂಜುರ್ಲಿ ಪನ್ಪಿನ ಈ ಪುಣ್ಯ ನಾಮ ಅಂಕಿತನೆ ಪಡೆತೊಂದು ಜಾಗೃತ ಜಾಗ ತಾವುಡ್ದು ತಾವು ಅದೇ ಕಿಡ್ದದೇಕಿ ಬತ್ತೊಂದು ವಾರಾಣಿ ಕಾಲೊಡು ಪುಣ್ಯತ್ತಿನ ಮಣ್ಣು ನಾಗೆತ್ತಿನ ನಡೆ ವಿಷತ ಭೂಮಿ ಪಂಚವರ್ಣದ ಈ ಮಣ್ಣುಗ ದಡಿತನದ ಮಣ್ಣುಗು ನುಡಿತನದ ದೈವಲಾದು ಅಹಂಕಾರದ ಮಣ್ಣುಗು ಜೇಂಕಾರದ ದೈವಲಾದು ಬತ್ತು ಪೊಗ್ಗುದರ ವರ್ಷ 16 ತಿಂಗಳು ಆವೇರ್ತಕ್ಕತ್ತಿನ ಪಂಚ ಪರ್ವ ಸದ್ವಿನಿಯೋಗದ ಸೇವೆಲೆನು ಅರ್ಥಿದ ಸಂಸಾರ ಪ್ರೀತಿದ ದೈವಲಿಗೆ ಸಂದಾಯ್ತ ಮಲ್ತೊಂದು ಬತ್ತೆರಡಲ ಇನಿ ಪೆತ್ತೆಪ್ಪೆನ ಪುಣ್ಯಗರ್ಪಡು ಜನನುಗು ಬತ್ತಿಂತಿತ್ತಿನ ಶಿಶುಬಾಲೆ ಅಪ್ಪು ಕುಂದ ಪೊರ್ತುದಗಳಿಗೆಡೆ ಗೃಹಕೃತ್ಯದ ಬಾಮ ನಿರ್ಮಾಣ ಅದು ದತ್ತಕಾರ್ಪಿರ ಬಲತಕಾರ್ ದುಂಪಾಡ್ದು ನೆಲಾಪಿಂಚಿತ್ತಿನ ಪೊರ್ತು ಯೋಗ ಎಂಕತ್ತಂಡ ಭಾಗ್ಯನ್ನ ಪೂರ್ವಿಕೆ ನಮ್ಮಿಂಚಿತ್ತಿನ ಸತ್ತೊಲಗುತ್ತಂಡ ತಾವು ಬುಡ್ಪಾದ ರಾಜಸ್ಥಾನುಗಳೆತ್ತದ ಗಿಂಡದ ಪೇರು ಬಂಡಿದ ಬಲಿ ನೇಮದ ಮೆಚ್ಚಿ ಕೊರ್ಪೆ ಅಂದು ಅನುಕಾಲೋಡು ಬುಡ್ನೆಚ್ಚಿತ್ತಿನ ವಾಗ್ದಾನ ಈ ಕಾಲೋಡು ದೇವರ ದೈದಿಯರು ಮಾಯ ಬುದ್ದು ಪುಟ್ಟಾಯ ಒರುವರೊಡೆ ದೇವರಡಿ ಕಿನ್ನಿ ದೈವಡು ಮಲ್ಲೆ ಮೂಲ ಮೈಸಂದಾಯಿ ರಾಜ್ಯದ ಗಲಜತ್ತೊಂದು ಕೊರ್ನಂಚಿತ್ತಿನ ಒಂಜಿಗಿಂಡ ಪೇರಿಡು ಬಲು ಹರ್ಷ ಬುಡ್ದು ಕಣ್ಣ ಸನ್ನೆಡ್ಲ ಪೊಟ್ಟ ಭಾಷೆಡ್ಲ ಸಂಸಾರಗು ಯಾನುಲ್ಲಾನ್ಪಿನ ಎದೆ ತಟ್ಟದ ಭಾಷೆ ಕೊರ್ದು ಆಯನ ಗದ್ದಿಗೆಡಾಯಿ ಸ್ಥಿರನಿಂಗಲ ಉಂಡಿ ಔತಪ್ಪುಂಚಿತ್ತಿನ ಪೊರ್ತು
ಬಾಣೊಡೆಂಚ ಸೂರ್ಯಚಂದ್ರರ ಒಂಜಿಮೋನೆಡು ರಡ್ಡು ಕಣ್ಣಿಂಚನ ರಾಜಕುಂದರ್ನ ಹಿರಿತನದ ಕುಲಕೋಟಿ ಕುಟುಂಬದ ಭಕ್ತಿದ ಸತ್ಯಲೋ ಧರ್ಮದೇವತೆ ಪಂಜುರ್ಲಿ ಅಂಗಶುದ್ಧವಾಯಿನ ಆಭರಣನೆ ಧರಿತೊಂದು ಸಿರಿಕೂಟ ಸಿಂಗಾರೊಡು ಅಹಂಕಾರದ ಬಲಿ ಗಗ್ಗಾರ್ದ ನೇಮುಡು ಬತ್ತೊಂಡರು ಅವು ತಪ್ಪುಂಚಿತ್ತಿನ ಪೊರ್ತು ಅಗ್ನಿಡ್ಬುಡ್ನಂಚಿತ್ತಿನ ಕಲೆ ಅಗ್ನೇಶ್ವರಿನೇ ಧಾರಣೆ ಮಲ್ಪೊಂದು ಜೋಗೋ ಬರ್ಪಿನ ಪೊರ್ತು ಪಂಜುರ್ಲೆ ಪತಿ ಕಾಲದ ಗೊಂತುಡು ಈ ಪಂಚವರ್ಣದ ಮಣ್ಣು ಮಾಯದ ನಡಿಟ್ಟು ಮಾಯ ಕೊರ್ನೆಂಚಿತ್ತಿನ ಭಾಷಂಡು ಓ ಪೊರ್ತುದಗಳಿಗೆಡು ಆದಿ ಕಂಬ 14 ಕೋಲು ಆಯ ಪ್ರಮಾಣದ ನಡೆಟ್ ಗ್ರಾಮಡು ಜಾಗೆ ಜಾಗೆನೆ ಮೂರ್ತ ಮಲ್ಪಾದ್ ಇಡೀ ಕುಲಕೋಟಿ ಕುಟುಂಬನೆ ರಾಶಿ ಪತ್ತಾದು ಗುರು ಹಿರಿಯರನ್ನು ಎಡಬಲತ್ತಡು ಮೂರ್ತ ಮಲ್ಪಾದ್ ನಡೆಟುಸುದು ಸ್ವಾಮಿ ಧರ್ಮ ದೇವತೆ ಪಂಜುರ್ಲೆ ಪನ್ಪಿನ ಪ್ರಾರ್ಥನೆ ಮಲ್ಪೋರ ನಿಗಲ್ಲಂತರಂಗದ ಪ್ರಾರ್ಥನೆಗೆ ಮಾಯ ದೆಂಗುಜಿ ಮಾನವೆಚ್ಚಿಡು ಬರ್ಪೆ ಪತ್ತು ಕೂಡ್ದ ಪಂಜುರ್ಲೆ ಪತ್ತೆ ಸಲು ಪೂಪಸದ ಸ್ವಾಮಿ ಪನ್ಪಿನ ಪ್ರಾರ್ಥನೆಗೆ ಮಾಯಕ್ಕೆ ಬಿಕೊರ್ದು ಎಲ್ಪ ಕಾಲದ ಮಾಯಂದ